ಹಲೋ ಹಾಯ್ ಎಂಚುಲ್ಲರ್ ಮಾತ ಇನ್ನೇನು ತುಲೆ ಸುಲತ ವೈದ ಲಕ್ಕೊಂದು ಹತ್ತು ಲಕ್ಕುಲ್ಲಾಲಿಗೆ ಯಾವ ಸೋಪುಲ್ಲಾಲಿ ಯಾವ. ಎಲ್ಲ ಕಣ್ಣು ಬಣ್ಣದ ತುಲ. ಅವು ದಾದ ಗೊತ್ತದೆ ಹಲ್ಲಿನೆಲ್ಲ ಬೈದನೈತೆ. ಮಧ್ಯಾಹ್ನ ಮುಟ್ಟ 10 ಗಂಟೆ ಮುಟ್ಟ ಜೀದದು ಯಾನ್ ಅರೆಪುದ ಅಡ್ಡಿಯ ಮಂತದು ಚಾದೀದು. 7 ಗಂಟೆ ಉಂಟು ಜೆತ್ತು. ಚಾದೀದು ಕಾನೆ ಬೇಗ ಲಕ್ಕುದು ಚಾದೀದು ಲಕ್ಕ ಲಕ್ಕುದು ಚಾ ಚೌಲಿ ಹಾಕುನು ಚಾ ಚೌಲಿ ಹಾಕುನು ಅಂಚೆ ಲಕ್ಕೊಂದ ಅಂಚೆ ಕಣ್ಣು ತುಲೆ ಅಂಚೆ ಆತನೆ ಅಲ್ಲ. ಆ ಪಲಿನೆಲ್ಲ ದಾಯ ಬರ್ಪುನೆ ಗೊತ್ತನೆ ರೆಸ್ಟ್ ಮನ್ಪೇರೆ ಅನ್ಪಂಡ ಬೇಲಂಜಿ ಬೇ ಒಂಜಿ ಬೇಲೆ ಮುಟ್ಟು ಜಲಿಲ್ಲ ಇಡೆ ಬರ್ತಂಡ. ದಾಯ ಮುಟ್ಟೋಡು. ಹಾ, ಒಂಜಿ ಬೇಲೆ. ಆ, ಅಲ್ಲ ಇಲ್ಲ ಎತ್ತನ ಮುಟ್ಟುಜಲ್ಲ. ಒಂಜಿ ಬೇಲೆ ಮುಟ್ಟು ಜಾಲು ಮನ್ ಯಾ ಮಂತ್ ಪಾಡು ಅಲ್ಲಿ ತಿನ್ಪುನಿ ಜೆಪ್ಪುನಿ ಮೊಬೈಲ್ ಒತ್ತುನಿ ಪಿರ ಜೆಪ್ಪುನಿ ಉನ್ಪುನಿ. ಪೂರ ಅಲ್ಲ ಪೂರ ನಂಬುಚಿ. ಅವೇ ಬೇತ ದಾಲೆಜ್ಜಿ ಬತ್ತನ ಬೊಕ ಪಾಪ ಅಲ್ಪ ಬೆಂದು ಬೆಂದು ದುಂದು ಹಾಕುನತೆ ಕ್ಯಾನ್ಲ ಮನಿ ಪೂಜೆ ದಯ ಪಂಡ ಪಾಪ ಕುಲ್ಲಾಡು ರೆಸ್ಟ್ ಮನ್ಪಾಡು ಮಸ್ತ್ ಬೆನ್ಪಾಲು ನಿದ್ರೆ ಪೂಜೆ ರಾತ್ರಿ 12 12 1 ಗಂಟೆ ಮುಟ್ಟ ಪಾಪ ರಾತ್ರಿ ಬೆನ್ಪಾಲು ಪಿರ ಪುಲ್ಯ ಬೊಲ್ಪು ಪಿರ ಬೋಪೋಲು ಬೇಲೆ ಕಂಚಪರ ಐಕೋಸ್ಕರ ಒಂಚೂರು ರೆಸ್ಟ್ ಮನ್ಪಾಡು ಮನಿ ಪೂಜೆ ಕುಲ್ಲಾಡಂಡದು. ಇತ್ತ ನಮ್ಮ ದಾದ ಮಂತೊಂದಿಲ್ಲ ಪಂಡ ಸುಲತ ಕುಕ್ಕು ಕಣ ಇದ್ದಾವೆ ಅಲ್ಪರ್ದು ಬನಾರ್ದು ಚಂಡುಳ್ಳಿ ಮನ್ಪೆರ ಪಂಡದು. ಇತ್ತ ನಮ್ಮ ಚಂಡುಳ್ಳಿ ಮಂತೊಂದಿಲ್ಲ. ಐಕ್ ದಾದಪುರ ಪಾಡ್ನಿಂದು ತೊಜ್ಮ ಪನ್ನಿ. ದಾಸೆಮಿ. ಆ? ಒಂಜಿ ಈತ್ ದಾಸೆಮಿ ಪಾಡ್ದಾಲು. ನನಗೆ ದಾಲ ಇದ್ದು ದಾಸೆ. ನೆಕ್ ದಾದ ಗೊತ್ತುನೆ ಇಂದು ಪಜ್ಜಿ ದಾಸೆಮಿ ಯಾ ಪಂತೆ ಬಸರಿಗಳ ಪಜ್ಜಿ ದಾಸೆಮಿ ಬೋಡು ಇಂದೆಕ್ಲ ಅಂಚನಿ ಚಂಡುಲಿಗೆ ಬೋಡೈನಿ ಪಜ್ಜಿ ದಾಸೆಮಿ ಪೊತ್ತೂನ ಪುರ ಪಾಡ್ರೈತಿ. ಬೊಕ್ಕ ಐಕ್ ಪಾಡೋಡೈನಿ ಒಂಜಿ ಒಂಜಿ ಐನ್ ಇಂದು ನೀರು ಇಂದು ಬೊಳ್ಳುಳ್ಳಿ ಪಾಡ್ದಾಲು. ಇಂದು ಮಲ ಮಲ್ಲಂದು ತೊಲಿ ಬಿತ್ತು ಬೊಳ್ಳುಳ್ಳಿ ಅಂಚ ಐನ್ ಬೊಳ್ಳುಳ್ಳಿ ಪಾಡ್ದಾಲು. ಬೊಕ್ಕ ಏತ್ ಮುಂಚಿ ಕೆಂಪು ಅವ ಎಂಕ್ ಕಾಯಿ ಮುಂಚಿಡ್ದು ಚಂಡುಳ್ಳಿಗೆ ಕಜಿಪುದ ಮುಂಚಿ ಪಾಂಡಾನಿ ಸೋಕಾಪುನಿ. ಎತ್ತು. ಯಾವ ಕಾಯಿ ಮುಂಚಿಡ್ಲ ಸೋಕಾಪುನು ಕಾಯಿ ಮುಂಚು ಮಂತದ್ದು ಮಂತು ಚಂಡುಳ್ಳಿ ಅನಿ ಕಜಿಪುದ ಇಟ್ಟದ ಮಸ್ತ್ ಇಷ್ಟ ಆಪುನು ಕಜಿಪುದ ಮುಂಚಿ. ಯಾವ ಐನ ಐನ್ ಉದ್ದದ ಮುಂಚಿ ಪಾಡ್ಯ. ಇತ್ತನೇನು ಸೋಕು ಮಂತದೇನು ಕಡೆದು ನಂಗಪ್ಪೆ ಆತ್ನೇರಪ್ಪ. ಇತ್ತ ಕುಕ್ಕು ತೊಜಿಪೋಗಾನು ಕುಕ್ಕು ಎಂಚ ನಂತರ ಇದ ಮಸ್ತ್ ಪರಿಮಳ ತುಲೊಂದು ಕುಕ್ಕು. ಎಂಕ್ಲು ಏಪಲ ಪೇಂಟ್ ಹಿಡ್ದು ಕುಕ್ಕು ಕಣಪ್ಪ ಅಂಡ ಒಂಜಿ ಟೇಸ್ಟ್ ಲೆಜ್ಜಿ ಅವು ಒಂಜಿ ಮುರಡಿರ ಕಜಿಪ್ ಮಂತೆ ದಾಲ ಆತ ಎಡ್ಡೆನೆ ಆಪುಜಿ ನಮಕ್. ಇಂಚ ಈ ಇಂಚಿನ ಕುಕ್ಕು ತಿಕ್ಕುನ ಅಂಚಿನ ಒಂದು ಏಪಲೊಂದು ಬರ್ಪುಜಿ. ಈತ್ ಕುಕ್ಕು ಕನ ಇದಲ್ಲಂದು ಈತ್ ಕುಕ್ಕು ಕನ ಇದಲ್ಲ. ದಮ್ಮೇರೆಗ ಇಂದು ವಾಚಿ. ಏನು ಅಂತ ಕುಕ್ಕು ಕನ ಇದಲ್ಲಿನ ಪರಿಮಳ ಪಂಡ ಮೂಂಕು ಕಾಕುನ ಅತ್ತ ಪರಿಮಳ ಉಂಟು ಕುಕ್ಕು. ನಮ್ಮ ಪೇಂಟ್ ಕಂಪನಿ ತಂಡಲ ಆತೆ ದೆಕ್ಕಲ. ದೆಕ್ ದೆಕ್. ಎಂ ತುಲೆ ಬಂಡೆ ಕುಕ್ಕು ದೆಕ್ಕೆರ್ಲ ಉದಾಸೀನ ಉದಾಸೀನ ಪಂಡ ಅನ್ನ ಉದಾಸೀನ ಇರ್ಲಿ. ಬೇಗ. ಇತ್ತ ತುಲೆ ನಮ್ಮ ಚಂದ್ರಲಿಕ್ಕೆ ಇನ್ನೂ ಮಂತೊಂದಿಲ್ಲ. ಐತಲ್ಲ. ಹಾಂ, ಅವು ಒಂದು ಹಾಕೊಂಡು ಪೂಜೆ ಬಿಪ್ಪಲ್ಲ. ಇಜ್ಜ. ಇದು ಕಣ್ಣೆಲ್ಲ ಕೂಡ ಅದ ಇದು ಪೂಜೆ ಎಲ್ಲ ಪುರಿ. ಎಲ್ಲ ಕಣ್ಣು ಸರಿ ಇಲ್ಲ. అయినా ಚೋಲಿ ದೆಪ್ಪುನಿ ಫಸ್ಟ್ ಇದಕ್ಕ ಚೋಲಿನ ಸರಿ ಪುಂಚುಡು ಮೊಲ್ಲ. ಲೇ, ಈತು ಕುಕ್ಕನ ಏ ಸತಿ ಬಣಕ್ ಪೋತೇನೆ ಇಂಕೆ. ಮೊಲ್ಲ ಸ್ಪೆಷಲ್ ಎಂಜ ಗೊತ್ತ ನಿಜನ ಐನ ಚೋಲಿನ ಜಾರ ಅವನಿ ಚೋಲಿನ ದೆಪ್ಪುನಿ ದೆತ್ತದು ಐನ ಚೋಲಿನ ಸರಿ ಪುಂಚುನಿ ನೀರು ದೈತ ದೈತ ನೀರು ಎದಕ್ಕೆ ಐನ್ ಪಾಡ್ದು. ಅಬ್ಬಾ. ಹಾಗೆ ಪರಿಮಳ ಹೆಡ್ಡೆಣ್ಣು ಪರಿಮಳ ಅವು ಎಡ್ಡೆಣ್ಣು ಈ ಮಲ್ಲ ಕುಕ್ಕು ಇಲ್ಲ ಎಲ್ಲಿ ಕುಕ್ಕ ಎಡ್ಡೆ ಕುಕ್ಕತ್ತ. ಚಂದ್ರನಿಗೆ ಎದ್ದೆ ಪುಲಿ ಶೀತ. ಶೀತ ಅಲ್ಲ ಅದು. ಅಜ್ಜ. ಪುರಿ ಇಲ್ಲ ಬೊಕ ಮಿಕ್ಸ್ ಅದು. ನಮ್ಮ Taste. ಬಂಜಿ ಬಂಜಿದಿದ್ದ. ಬಂಜಿರಿ ಉಂಡು ಬಂಜಿರಿ ಇತ್ತನ ತಿನ್ನಿಯರ ಎಡ್ಡೆ ಬಂಜಿರಿ ಎಟ್ಲು ಉಪ್ಪು. ಯಾಮೂರಲ್ಲಿ ಪೇರ. ಮೂರು ನೀರು ಕತ್ತೆ ದೆಕ್ಕು ದೆಕ್ಕು. ಪುರಣಿ ಪೇರಂಗಾಯಿ ತಿಂದೆ ಅದಾಗಿ ಪುರಿ ಪುರಿ ಒಟ್ಟಿಗೆ. ಅದೇ ಸತ್ಯ ನರಕದ ಹೋದೇರ. ಬಂಜಿರಿ ಪುರಿ ಇಚ್ಛೆ. ಬಂಜಿದ ಪುರಿ ಲೆಕ್ಕ ಬೇತೆ ಮಾರ ಇದ್ದಿ. ಎಡ್ಡನ್ನು ಮಾತ್ರ. ಹ್ಞೂ ಹ್ಞೂ ಕುದಿ. ಆತಲ್ಲ ಇತ್ತೆ ತುಲೆ ಕುಸುಲತ ಉಪ್ಪು ಪಾಡ್ದು ಸರಿ ಪುಂಚೊಂದುಲ್ಲ ಅದು. ಇಂಚ ಸೋಕು ಪುಂಚೋಡು ಫಸ್ಟ್ ಉಪ್ಪು ಪಾಡ್ದು. ಇತ್ತೆ ನಮ್ಮ ಅಲ್ಲಿಂದ ಏಕಾಡಿತದು ಈಜಲ್ ಇತ್ತೆ ಪುರಿ ಉಂಡ ನಾಡೊಂದುಲ್ಲ ಅಲ್ಲಿ ತುಲೆ ಪುರಿ ಉಂಡ ಕುಕ್ಕುಡು ಮೀನು ಮೂರ್ನಾಗ ತೂಪುನೆ ಮೂರು ದಾದೇಕ ಪುಂಚಿದೆ ಪುರಿ ಉಂಡ ತೂಪುನೆ. ಪಾಡು. ಹಾಂ, ಅನ್ಪು. ನನ್ಪೈನ್. ಹೋಟೆಲ್ ಹೋಟೆಲ್ ಚಂದ್ರುಲಿ ಅನ್ಪೇರದಿ ಅವು ಮೂ ಅವುಲು ಮಂತದ ತಿನ್ನಾಡು. ಹೋಟೆಲ್ ನಮ್ಮ ಎಂಚ ನರಕ ಎತ್ತನಲ್ಲ ಮಂತ ತಿನ್ಪಾನೆ ತೂಪಾನೆ. ನಮ್ಮ ಇಲ್ಲಲ್ಲ ಮನ್ಪನೇನು ಮಸ್ತ್ ನೀರ್ದ ಅದಕ್ಕೆ ಸೋಕಂದ ತನ ತುಲೆ ಚಂಡುಲಿ ರೆಡಿ ಅನ್ ಎಡ್ಡ ಎಡ್ಡಾಂಡ್ ಎಡ್ಡಾಂಡ್ ದಾದೆ ನಕ್ಕದ್ ಬಂದ್ಪಲ್ಲ ಬರ್ತದೆ. ನಾನು ತೂತು, ನಾನು ತೂತು ಬಂದ್ಪೆ ಎಡ್ಡಾಂಡ್ ಎಂಚು ನಾನು. లేదా ఉప్పు చెప్తానా? ಓಕೆ, ಚಂಡುಲಿ ರೆಡಿ ಆಂಡ್. ನೆಕ್ಸ್ಟ್ ವಿಡಿಯೋ ತೂಕ. ಬಾಯ್. ಏರೆಗ್ಲ ವಿಡಿಯೋ ಫಸ್ಟ್ ಟೈಮ್ ತಂದು ಸಬ್ಸ್ಕ್ರೈಬ್ ಅಂತ ಇದು ಎಂಚ ಲೈಕ್ ಕುರಿಯರ್ಲ ಮರಪೊಚ್ಚಿ ಬಂದು ಇಂಥ ವಿಡಿಯೋ ನೆಂಡು ಮಂತಂದುಲ್ಲೆ. ಬಾಯ್ ಬಾಯ್ ಬಾಯ್.